ಇಸ್ಮಾಯಿಲ್ ಮೂಡ್ಶೆಡ್ಡಿ ನಿರ್ದೇಶನದ ಭೋಜರಾಜ MBBS ತುಳು ಚಲನಚಿತ್ರ ಇಂದು ಮಂಗಳೂರು ಬೆಂಗಳೂರು ಸಹಿತ ವಿದೇಶಗಳಲ್ಲೂ ಅದ್ದೂರಿಯಾಗಿ ತೆರೆ ಕಂಡಿದೆ. ದಕ್ಷಿಣ ಕನ್ನಡ, ಉಡುಪಿ ಹಾಗೂ ಮುಳ್ಳೇರಿಯಾದ ಸಿನಿಮಾ ಮಂದಿರದಲ್ಲಿ ಬಿಡುಗಡೆಗೊಂಡಿರುವ ಚಿತ್ರಕ್ಕೆ ಮೊದಲ ದಿನವೇ ಉತ್ತಮ ರೆಸ್ಪಾನ್ಸ್ ಲಭ್ಯವಾಗಿದೆ. ಇದೇ ಮೊದಲ ಬಾರಿಗೆ ಭೋಜರಾಜ ವಾಮಂಜರು ಪೂರ್ಣ ಪ್ರಮಾಣದ ನಾಯಕನಾಗಿ ನಟಿಸಿದ್ರೆ, ಅರವಿಂದ ಬೋಳಾರ್ 3 ವಿಭಿನ್ನ ಪಾತ್ರಗಳಲ್ಲಿ ಕಾಣಿಸಿಕೊಂಡಿದ್ದಾರೆ. ಚಿತ್ರ ನಿರ್ಮಾಪಕ ದೇವದಾಸ್ ಕಾಪಿಕಾಡ್ ಮತ್ತು ವಿಜಯಕುಮಾರ್ ಕೋಡಿಯಲ್ ಬೈಲ್ ಕೂಡ ಮೊದಲ ಬಾರಿಗೆ ಜೊತೆಯಾಗಿ ನಟಿಸಿರುವ ಚಿತ್ರ ಇದಾಗಿದ್ದು, ವಿಭಿನ್ನ ಕಥಾಹಂದರ ಹೊಂದಿರುವ ಚಿತ್ರಕ್ಕೆ ಸಿನಿ ಪ್ರೇಮಿಗಳು ಫುಲ್ ಫಿದಾ ಆಗಿದ್ದಾರೆ. ಮಂಗಳೂರಿನ ಭಾರತ್ ಮಲ್ನ ಬಿಗ್ ಸಿನಿಮಾಸ್ನಲ್ಲಿಯೂ ಚಿತ್ರ ತೆರೆಕಂಡಿದ್ದು, ಅಭೂತಪೂರ್ವ ಪ್ರತಿಕ್ರಿಯೆ ಸಿಕ್ಕಿದ್ದು ಚಿತ್ರತಂಡ ಖುಷಿಯ ಮೂಡಲಿದೆ. ಈ ಸಂದರ್ಭ ಭೋಜರಾಜ್ ವಾಮಂಜೂರು, ರಂಗನಟ ವಿಜಿ ಪಾಲ್, ನಾರಾಯಣ ಸುವರ್ಣ ದಂಪತಿ, ಕೋ ಪ್ರೊಡ್ಯೂಸರ್ ಶರಣರಾಜ್ ಕಾಸರಗೋಡು, ಪ್ರೊಡ್ಯೂಸರ್ ರಫೀಕ್ ದರ್ಬಾರ್, ನಿರ್ದೇಶಕ ಇಸ್ಮಾಯಿಲ್ ಮೂಡ್ಶೆಡ್ಡೆ, ಪತ್ರಕರ್ತ ಜಗನ್ನಾಥ್ ಶೆಟ್ಟಿ ಬಾಳ ಸೇರಿದಂತೆ ಪ್ರಮುಖರು ಈ ಸಂದರ್ಭದಲ್ಲಿ ಉಪಸ್ಥಿತರಿದ್ದರು. ಫ್ಯಾಮಿಲಿ ಬತ್ತು ಶೋಗುದು ಆತ ಪಿಕ್ಚರ್ ಸೂಪರ್ ಆಯ್ತು. ತುಂಬ ಚೆನ್ನಾಗಿದೆ ಫಿಲಮ್, ಸ್ವಲ್ಪ ವಿಭಿನ್ನ ಆಗಿ ಅದ್ರ ಒಳ್ಳೆ ಚೆನ್ನಾಗಿದೆ, ತುಂಬ ಚೆನ್ನಾಗಿದೆ. ಕಾಮಿಡಿ ಒಳ್ಳೆ ಮೂಡಿ ಬಂದಿದೆ. ಎಲ್ಲ ಫೇವ್ರೆಟ್ ಆ್ಯಕ್ಟರ್ನವರು ಇದ್ದಾರೆ. ಎಡ್ಡೆ ಹಾಸ್ಯ ಉಂಡು, ಎಡ್ಡೆ ಕತೆ ಉಂಡು, ಎಡ್ಡೆ ಪದ್ಯ ಉಂಡು. ಬೊಕ್ಕ ಭೋಜರಾಜರು ಬೊಕ್ಕ ನಮ್ಮ ಅರವಿಂದ್ ಬೋಳರ್ ಮಾತ್ರಲ್ಲ ಭಾರಿ ಶೋಕಡೆ ಒಂಜಿ ನಟನೆ ಮಲ್ದೇರು ಇಂದೇನು ಪ್ರತಿ ಬರಿಯಲ್ಲ ಕುಟುಂಬ ಸಮೇತ ತೂವಡೆನ ಫಿಲ್ಮ್ ಅಂತ ಅನ್ಪನ್ಪ. ಹಲವಾರು ತುಳು ಚಿತ್ರಗಳಿಗೆ ಕಂಪೇರ್ ಮಾಡಿದಾಗ ಈ ಒಂದು ಚಿತ್ರಕಥೆ ಭಾಳ ವಿಭಿನ್ನವಾಗಿದೆ. ಎಕ್ದಮ್ ಡಿಫರೆಂಟಾಗಿ ಮಾಡಿದ್ದಾರೆ. ಯಾಕಂದರೆ ಎಲ್ಲ ಕೋನದಲ್ಲಿ ನೋಡಿದರೂ ಕೂಡ ಇತ್ತೀಚೆಗೆ ಒಂದು ತುಳು ಚಿತ್ರಗಳಿಂದ ಡಿಫರೆಂಟಾಗಿ ಬಂದಿದೆ ದೇವರದಲ್ಲಿ. ಇಸ್ಮಾಯಿಲ್ ದಾದ ಕೊರ್ವರ್ ಪನ್ಪೊಂಡು ಎಂಕ್ಲು ಕನ್ಫ್ಯೂಸ್ ಇತ್ತು, ಬಟ್ ಹ್ಯಾಸ್ ಡನ್ ಗ್ರೇಟ್ ಜಾಬ್. ನನಾತ್ ಎಡ್ಡೆ ಸಿನಿಮಾಲು ತುಳು ಬಳ್ಳಿ ಪರದೆಡಿ ಮನಕಡೆ ಪನ್ಪುನ ಎಂಕ್ಲ ಆಸೆ. ಆಲ್ ದಿ ಬೆಸ್ಟ್ ಇಸ್ಮಾಯಿಲ್ ಆ್ಯಂಡ್ ಟೀಮ್. ತುಳು ಆಡಿಯನ್ಸ್ಗೆ ಎಂಚಬೋಡು ಅವೇ ರೀತಿ ಕಟ್ಟದು ಕೊಡ್ತೀರಿ. 100% ನೆಟ್ ಕಾಮಿಡಿ ಉಂಡು, ಸಬ್ಜೆಕ್ಟ್ ಉಂಡು, ಆತ ಬಜೆಟ್ಲ ತೋಜುಂಡು ಬಂದಾಗ ಒಂಜಿ ಸುತ್ತಿಲಕ ಒಲ್ಲ ಕಾಂಪ್ರಮೈಸ್ ಮಂತಿಲಕ ತೋಜಿ ಭಾರಿ ನೀಟಾದ ಪಿಕ್ಚರ್ನ ಕೊಡ್ತೀರಿ. ಭೋಜರಾಜ ವಾಮಂಜರು ನವರಸರ ಅದೇ ಫಸ್ಟ್ ಟೈಮ್ ಹೀರೋ ಅದು ಭಾರಿ ಪೊರ್ಲುಡು తెలుస్తుంది ಜನಕ್ಲೆಗೆ ಲಾಸ್ಟ್ కొంచెం ಮೂಜಿ ಮೆಸೇಜ್ ಕೊಡ್ದು ಭಾರಿ ಸೂಪರ್ ಇಟ್ಟು 100 days ಗ್ಯಾರಂಟಿ ಎಡ್ಡಾತನ ಮೂವಿ ಮಸ್ತ್ ಖುಷಿ ಒಂದುಂಟು. ಎಡ್ಡೆ ರೆಸ್ಪಾನ್ಸ್ ಉಂಟು ಆಡಿಯನ್ಸ್ ಮಾತ್ರ ಮಸ್ತ್ ಇಷ್ಟ ಅಂದ್ರು ಮಾತೆಲ್ಲ ಎಡ್ಡೆ ರೆಸ್ಪಾನ್ಸ್ ಮಾಡ್ತೊಂದುಲ್ಲೇರು. ಸೊ ಖಂಡಿತ ಥಿಯೇಟ್ರ್ ತೂಳೆ ಭಾರಿ ಈರೆ ದತ್ತೊಂದು ಟಿಕೆಟ್ಗೆ ದಾಲ ಲಾಭ ಬೇಜಿನ ಏನಂತ ತೋರಿಸಿ ಎಡ್ಡೆ ಮೂವಿ, ಎಡ್ಡೆ ಸಬ್ಜೆಕ್ಟ್, ಕಾಮಿಡಿ ಉಂಟು, ಎಮೋಷನಲ್ ಸೆಂಟಿಮೆಂಟ್ ಉಂಟು, ಬೊಕ್ಕ ಭಾರಿ ಶೋಕ ಬರ್ತದೆ. ಈ ಚಿತ್ರೋಡು ತೆಲಿಕೆ ಮಾತ್ರ ತಂದೆ ಸಮಾಜಕ್ಕೆ ಒಂದು ಎಡ್ಡೆ ಮೆಸೇಜ್ ಕೊಡ್ಪಿನಂಚಿನ ವಿಚಾರಲುಂಡು. ಅಂಚಾದ ಪುನಗ ನೆತ್ತ ಸಾಂಗ್ ಅವಡು ನಂಡಾಗ ಕತೆ ಸಂಭಾಷಣೆ ಬರ್ತಿನ ಸಾಹಿತ್ಯ ಅವಡು, ಕತೆ ಪೋಪಿನ ರೀತಿ ಅವಡು, ಬೊಕ್ಕ ಪ್ರತಿ ವಿಚಾರ ಎಲ್ಲ ಮಸ್ತ್ ಉಗರ್ತದ ಪಾತ್ರಗಳು ಮತ್ತು ನನ್ನ ಇಂಚಿನ ತಂಡಲ ಸರ್ವಧರ್ಮದ ಅಭಿಮಾನಿ ದೇವರನ್ನಕ್ಕಲು ನಿಕ್ಕುಲು ಈ ಚಿತ್ರವನ್ನು ತೂದು, ಈ ಪಿಕ್ಚರ್ನ ಭೋಜರಾಜ MBBS ನೀನು ತೂದು ನಿಕ್ಲು ಆಶೀರ್ವಾದ ಮಲ್ಪೋಡು. ಕುಟುಂಬ ಸಮೇತರಾದ, ಫ್ಯಾಮಿಲಿ ಸಮೇತರಾದ ಜೋಕುಲು ಬಾಲಿಲು ಕಿನ್ನಿ ಕಿರ್ತಲೆ ಪ್ರಾಯದಗಳು ಮಲ್ಲಕಲು ಹಿರಿಯಕಲು ಮಾತೆಲ್ಲ ಬತ್ತು ಕುಲ್ಲು ತುಪ್ಪಿನಂಚಿನ ಚಿತ್ರ ಭೋಜರಾಜ MBBS. ತುಳು ಭಾಷೆದ ಚಿತ್ರ, ನಮ್ಮ ಚಿತ್ರ ತೂಲೆ ನಿಕ್ಲ ಆಶೀರ್ವಾದ ಮಲ್ಪಲೆ, ನಿಕ್ಲ ಪ್ರೀತಿ ಆಶೀರ್ವಾದ ಏಪಲಪ್ಪಡು. ನಲ್ಲಾತ ತುಳು ಚಿತ್ರಗಳು ಬರೆಯರಂಡು, ತುಳು ಚಿತ್ರವನ್ನು ತೀಯರಂಡ, ಪಿಕ್ಚರ್ ತೀಯರಂಡ ನಲ್ಲಾತ ತುಳು ಪಿಕ್ಚರ್ ಮಲ್ಪರೆ ಅವಕಾಶ ತಿಕ್ಕೊಂಡು ಹೊಸ ಹೊಸ ಪ್ರೊಡ್ಯೂಸರ್ನಲ್ಲಿ ಬರ್ಪೇರಿ ತುಳು ಚಿತ್ರ ಮಲ್ತಂಡ ಇತ್ತು ಕಲಾವಿದರಿಗೆ ಒಂಜಿ ಬದುಕುನ ಸಾಧಿ ಹಾಕೊಂಡು ತುಳು ಕಲಾವಿದರು ಚಿತ್ರ ಮಲ್ತಿರೋದಂಡ ನಮ್ಮ ತುಳು ಭಾಷೆ ಒರಿಯುಂಡು. ಅಂಚಾದ ಪುನಗ ಮಾತೆಲ್ಲ ದಯ ಮಲ್ತದೆ. ಭೋಜರಾಜ MBBS ಪಿಕ್ಚರ್ ತೂಲೆ ಇಕ್ಲ ಆಶೀರ್ವಾದ ಮಲ್ಪೆ ಬರ್ಪಿನ ಮಾತ ಪಿಕ್ಚರ್ಗಳ ಸಪೋರ್ಟ್ ಮಲ್ಪಲೆ. ಸಿನಿಮಾ ಒಂದು ಕ್ಲಿಕ್ ಔಟ್ ಮಾಡ್ತಾನೆ ಸತ್ಯ ಮಾಡ್ತಾರೆ. ಅನ್ಲೆಸ್ ಇಟ್ಸ್ ಎ ಟೀಮ್ ಸ್ಪಿರಿಟ್, ಟೀಮು ಒಂಜಿ ಆದ ಪ್ರೊಡ್ಯೂಸರ್, ಡೈರೆಕ್ಟರ್, ಆರ್ಟಿಸ್ಟ್, ಟೆಕ್ನಿಷಿಯನ್ ಒಂಜಿ ಆದ ಒಂದು ಸಿನಿಮಾ ಮಲ್ತಾರ ಐಟಿ ಎರೆಗಾಂಡು ಒರಿಯಕ್ಕೆ ಫಸ್ಟ್ಗೆ ಸಿನಿಮಾ ಇಡ್ಸಲ್ಸೇ ಅವು ಗ್ಯಾಮಲ್ ಅವು ಸಿನಿಮಾ ಕ್ಲಿಕ್ ಆಪಿನ ಭಗವಂತನ ಮಿತ್ತು ಪಕ್ಕ ಜನಸಾಮಾನ್ಯನ ಮಿತ್ತು. ನಮ್ಮ ಕುಡ್ಲ ಈಗ ಎಲ್ಲ ಡಿಜಿಟಲ್ ಪ್ಲಾಟ್ಫಾರ್ಮ್ಗಳಲ್ಲೂ ಲಭ್ಯ. ಕ್ಷಣ ಕ್ಷಣದ ಅಪ್ಡೇಟ್ಗಳಿಗಾಗಿ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಕುಡ್ಲ 24/7. ಫೇಸ್ಬುಕ್, ಟ್ವಿಟರ್ ಹಾಗೂ ಇನ್ಸ್ಟಾಗ್ರಾಮ್ ಪೇಜ್ಗಳನ್ನ ಲೈಕ್ ಮಾಡಿ, ಫಾಲೋ ಮಾಡಿ. ನೇರ ಪ್ರಸಾರ, ಮನೋರಂಜನೆ ಹಾಗೂ ಸುದ್ದಿಗಾಗಿ ನಮ್ಮ ಕುಡ್ಲ ಆಪ್ ಡೌನ್ಲೋಡ್ ಮಾಡಿ. ನಮ್ಮ ಕುಡ್ಲ 24/7 ಇದು ವಿಶ್ವಾಸದ ಪ್ರತಿಬಿಂಬ.